ಹಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚೋಲ್ಲರ್ ಮಾತೆಲ್ಲ ಯಾನು ಹುಷಾರುಲೆ ಇನ್ನು ಬೊಲ್ಪೊಲ್ಪು ಲಕ್ನಗಣೆ ಒಂಜಿ ಸ್ಯಾಡ್ ನ್ಯೂಸ್ ದಾಯ್ತ ಸ್ಯಾಡ್ ನ್ಯೂಸ್ ಒಂದು ತೋಜವೆ ನಿಕ್ಲೆಗ್ ಬನ್ನಿ ಬೊಲ್ಪುಗು ಮೀನಿಗೆ ಫುಡ್ ಪಾಡ್ಗ ಅಂದ ಲೈಟ್ ಆನ್ ಮನ್ಪೆ ರಡ್ಡ್ ಮೀನು ಪೋತುನುಂದೆ ಪೊಸತ್ತು ಕೊಣತೀನ ನಿಕ್ಲು ತೂದಿಪ್ಪಾರು ಮುರಣಿದ ವ್ಲಾಗ್ಡ್ ಮಲ್ಲಾಪುಂಡು ಪಂಡದ ಆ ಸೈಡ್ ಕೊಣತಿತ್ತೆ ಪಾಪ ರಡ್ಲ ಸೈತಂಡು ಎಂಚ ಸೈತಿನ ಹೆಂಗೆ ಸತ್ಯ ಐಡಿಯಾ ಇಜ್ಜಿ ಕೊಡೆ ರಾತ್ರಿ ಮಿಷನ್ ಸರಿ ಇತ್ತು ನೀನು ಬೊಲ್ಪು ಗನಗ ಮಿಷನ್ಲ ಪೋತುಂಡು ಮುರ್ಕುದಿನ ಇನ್ನು ಸರಿ ಮನ್ಪೊಡು ಫಸ್ಟ್ಗೆ ಬುಕ್ಕ ಈ ಮೀನು ದೆಪ್ಪೊಡು ಬೇಜಾರಾಪುಂಡು ಐನ ಆತಿಗಿತ್ತನ ಅಕ್ವೇರಿಯಂ ಶಾಪ್ಡು ಧರ್ಮ ಕೊಣತದ ಕೆರಿ ಏನಾದ ಆಪುಂಡು ಐ ಕಾಯ್ಸ ಆತ ಇತ್ತನೆ ದಿಪ್ಪ ಪಾಪ ಮಲ್ಲಾಪುಂಡು ಆ ಸೈಡ್ ಕೊಣತ್ತನೆ ಎರಡು ದಿನಟ್ಟು ಸೈತಿನ ಇತ್ತ ಫಸ್ಟ್ ಏನ ಮಿಷನ್ ಸರಿ ಮನ್ಪೆ ಬುಕ್ಕ ನೆನ್ ದೆಪ್ಪುವೆ ಇಜಿಂದ ಶಾರ್ಕ್ ಮೀನಿಗೆ ತೂಂಡ ಇಂಟೀನಿಯರ್ಲ ಯಾವು ಸೊ ನಮ್ಮ ಫಸ್ಟ್ ಗಿತ್ತ ಅಕ್ವೇರಿಯಮ್ದ ಮಿಷನ್ ಸರಿ ಅನ್ಪುಗ ಎಲ್ಲಿ ಗುಂಡಿ ಹಾಕಿದ ಕಂಪೊಡ್ಚ ದಕ್ಕೋಡ ಮುರ್ಚಿ ಇಲ್ಲೇ ಕಾಣಲ್ಲ ಗುಂಡಿ ತೆಪ್ಪು ಚಾ ಅರ್ಧ ಗ್ಲಾಸ್ ಯಾಣಿತ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಚೂರು ಶೀತ ಆತ ನಂಚ ಕಣ್ಣು ಬರುವಂತೆ ಕೆಂಪು ಆತಂಡು ಡ್ರೆಸ್ದ ಅಂಗಡಿ ಅಡಿತು ದೀಪದ ಇದಾಂಡು ಬುಕ್ಕ ಈ 4 ಪಾರ್ಸೆಲ್ ಇತ್ತನಂದು ನಿಖಲ್ನ ಆರ್ಡ್ರ್ ಐನು ಪ್ಯಾಕ್ ಮಂತದ್ದು ಇಡಿಯೆ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಮಾತ ಉಡುಪಿದ ಒಂದು ಉಡುಪಿದ ಒಂಜಿ ಹೈದ್ರಾಬಾದ್ದ ಸೊ ಜಿಂಜ ಖುಷಿ ಅಂಡಿ ಏರು ಮಾತ ನಂಬದು ಆರ್ಡ್ರ್ ಮಂತಾರೆ ಥ್ಯಾಂಕ್ ಯು ಸೋ ಮಚ್ ಬುಕ್ಕದಾಯ್ತು ಅಂದ್ ಪಂಡ ಜಿಂಜ ಇನ್ಸ್ಟಾಗ್ರಾಮ್ ನಿಕ್ಲು ಮೆಸೇಜ್ ಮಂತದಾರು ನಿಕ್ಲ ಮಾತ ಮೆಸೇಜ್ಗಳ ರಿಪ್ಲೈ ಕೊರ್ಪೆ ಚೂರು ಬ್ಯುಸಿ ಇಲ್ಲ ಪಂಡ ಕೆಲಸ ಬ್ಲಾಗ್ ಎಜುಕೇಷನ್ ಸೊ ಚೂರು ಡಿಲೇ ಆವೊಂದುಂಡು ಮಾತ ಮೆಸೇಜ್ಗಳ ರಿಪ್ಲೈ ಮನ್ಪೆ ಒಂತ ಲೇಟ್ ಆವು ಐ ಆಮ್ ರಿಯಲಿ ಸಾರಿ ಸೊ ಇತ್ತೆ నేను ನಾಳೆನು ವಿಟ್ಲಾಗ್ಬೋದು ಕೊರಿಯರ್ ಮಂತದ್ದು ಯಾನಿಕ್ಲೆ ಬುಕ್ಕ ತಿಕ್ವೆ ಬಲೆ ಪೊಯ್ ವೇತ್ತುದುಂಡು ಮೆಸೇಜ್ ಧರ್ಮಗೂ ಬರ್ತೇನೆ ಪೋಸ್ಟ್ ಆಫೀಸ್ ಬಂದೀನಿ ಅಮ್ಮ ಒಕ್ಕಡೆ ಹೋದ್ವತ್ತನೆ ವೇಸ್ಟ್ ಆಂಡ್ ಚೀನಿ ಪೋಸ್ಟ್ ಆಫೀಸ್ ಬಂದ್ ಎಲ್ಲ ಅನ್ಪಡತ್ತೆ ಯಾವ್ದು ಪೊಕ್ಕಡೆ ಹೋದತ್ತೆ ಟೈಮ್ ವೇಸ್ಟ್ ಆಯ್ತಾ ಎಂಕ್ ಯುಗಾದಿಗೆ ರಜೆ ಪೋಸ್ಟ್ ಆಫೀಸ್ ರಜೆ ಅಂತ ಗೊತ್ತೇ ಇಜ್ಜಾಂಡು ಪೊಕ್ಕಡೆ ಒಂಜಿ ಅರ್ಧ ಗಂಟೆ ವೇಸ್ಟ್ ಆಂಡು ಒಂದು ಪಾರ್ಸೆಲ್ ರೂಮ್ ಉಂಡು ಏನೆಲ್ಲ ಬುಲ್ಪುಗು ಪಿರವಿಟ್ಲಾಗ್ಬೋದು ಕೊರಿಯರ್ ಮನ್ಪೋಡು ಸೊ ಒಂತ ಶೀತ ಅದು ತರಬೇನೆ ಎಲ್ಲ ಕಾಂದುಂಡು ಸೊ ಏನೊಂಜಿ ಅರ್ಧ ಗಂಟೆ ಮೂಳು ರೆಸ್ಟ್ ಮಂತದ್ದು ಎಣಿತೆನ ರೂಮ್ ಉಡುಲ್ಲೆ ಪಿರೋರ ಚಾ ಪರ್ದು ಯಾಕಡೆ ಬೊಲ್ಪುಗು ರಡ್ಡೆ ದೋಸೆ ತಿಂತೇನೆ ಇತ್ತ ಪಿರೋರ ಚಾ ಪರ್ದು ಅಂಗಡಿಗೆ ಹೋದು ಓದಿರೆ ಸ್ಟಾರ್ಟ್ ಮನ್ಪೋಡು ಸೊ ಇನ್ನು ಫುಲ್ ಡೇ ಓದುನ್ನೆ ವಿದ್ದಾಲ ಕೆಲಸ ಇಜ್ಜಿ ಯಾನೆಂಕ್ಲ ಗ್ರೋಸರಿದ ಅಂಗಡಿಗೆ ಬತ್ತೆ ಪೊಪ್ಪರ ಪೇಂಟಿಗೆ ಹೋಗಿದ್ದೆ ನನ್ನ ಕೆಲಸ ಉಂಡಿಗೆ ಸೊ ಯಾನಕ್ಕೂ ಒಂದೆ ತೇರ್ಲ ಕಸ್ಟಮರ್ ಇಜ್ಜೇರಿ ನೀವು ಬುಧವಾರ ಅದು ಕಸ್ಟಮರ್ ಇಜ್ಜೇರಿ ಬುಕ್ಕ ಮಾತ್ರೆಗಳ ಯುಗಾದಿ ಹಬ್ಬದ ಶುಭಾಶಯಗಳು ಯಾನಿತ್ತೆ ಕಸ್ಟಮರ್ ಇಜ್ಜಾರತ್ತೆ ನೋಟ್ಸ್ ಬರೆಪೆ ಕುಲು ಒಂದು ಬತ್ತೆರ್ನ ಕೊರ್ಪೆ ಸೊ ಯಾನಿಕ್ಲಿಗೆ ಮಧ್ಯಾಹ್ನ ತಿಕ್ವೆ ಬಾಯ್ ಸಿ ಯು ಲೇಟರ್ ಗೋಡಂಬಿ ದ್ರಾಕ್ಷೆ ಕೆತ್ತೆ ಯಾನಿತ್ತ ಇಲ್ಲಡೆ ಬತ್ತೆ ಇಲ್ಲಡೆ ಬಣ್ಣಗಂದು ಒಂದು ಜಾರಿ ಕೊಣತ್ತೆ ಅರಿತ ಸ್ಪೆಷಾಲಿಟಿ ದೈತಾನೆ ಬುಕ್ಕ ಪನ್ಪೆ ಬುಕ್ಕ ಕೊತ್ತಂಬರಿ ಸೊಪ್ಪು ಮುಳ್ಳು ಸೌತೆ ಮೊಸರು ಗರಂ ಮಸಾಲ ಕೆತ್ತೆ ಗೋಡಂಬಿ ದ್ರಾಕ್ಷೆ ಒಂದು ಅರಿದಾಯ್ತ ಗೊತ್ತುಂಡೆ ಮೋಸ್ಟ್ಲಿ ಎನಡನೆ ಮಿಕ್ಸ್ ಆತನೆ ಬಿರಿಯಾನಿ ದರಿಲ ಗಂಧ ಸಾಲೆ ಅರಿಲ್ಲ ರಡ್ಲ ಮಿಕ್ಸ್ ಆತಂಡು ಸೊ ನೆನಿತೆ ಬೇತೆ ಬೇತೆ ಮನ್ಪೆರ ಪುಂಡ ಬೇಲೆ ಜಾಸ್ತಿ ಆಪುಂಡು ಒಂಜು ವಾರ ಜಾಸ್ತಿ ಬೋಡಾವು ಪೆಜ್ಜೆರೆ ನೆನೆ ಕುಲ್ಲುಂಡ ಸೊ ನಾನು ಇಲ್ಲಡೆ ಪತ್ತೊಂದು ಬತ್ತೆ ದಾಯಗನ್ ಪಂಡ ಗೀ ರೈಸ್ ಮನ್ಪುಗ ಅಂದು ಗೀ ರೈಸ್ ಎಂಕ್ ಮನ್ಪೆರೆ ಗೊತ್ತಿಜ್ಜಿ ಯಾನ್ ಮೆಗ್ದಿರೆ ಮನ್ಪೆರೆ ಪಂತೆ ಯಾನ್ ಕಚ್ಚೆಂಬಾರ್ ಮನ್ಪೆರೆ ಪೋಂದುಲ್ಲೆ ಕಚ್ಚೆಂಬಾದ್ ಎನ್ನ ಜವಾಬ್ದಾರಿ ಸೊ ಇತ ನಮ್ಮ ಫಸ್ಟ್ ಕಚ್ಚೆಂಬಾರ್ ಮನ್ಪುಗ ಉಕ್ಕ ಗೀ ರೈಸ್ ರೆಡಿ ಆಯ್ಕ ತಿನ್ಕ
ಕಚ್ಚೆಂಬರ್ಗೆ ದಾಯ್ತ ಮಾತು ಪಾಡಮ್ಮ. ಹಾ, ಟೊಮೆಟೊ ಕಾಯಿ ಮಿಂಚಿ ನೀರುಳ್ಳಿ ಆತೆ, ಮುಳ್ಳು ಸೌತೆ ಉಂಡು, ಕೊತ್ತಂಬರಿ ಸೊಪ್ಪು ಆತೈತೆ. ಟೊಮ್ಯಾಟೊ, ಕಾಯಿ ಮೆಣಸು, ಟೊಮೆಟೊ ಯಾವ ದೆಕ್ಕದ ಗೊರ್ಲೆ ಸೋಪ್ ಅಂತದ್ದು. ಮಾತ ಮೂರ್ದಿಡಿಯೇ ನನಗೆ ಕೊಜಾಪುಲ ಉಪ್ಪುಲ ಪಾಂಡ ಪಾಡ್ಲಮ್ಮ. ಗೀ ರೈಸ್ ರೆಡಿ ಅಂಡು ಯಾ ಒಂತದ ತೊನ್ನೆ ನನ್ನ ಪಿರ ಉಣೋಡು ಗಂಟೆ 2 ಕಾಲ ಅಂಡು ನಾನು ಉಂಡದು ಅಂಗಡಿಗೆ ಪೋಪುಣೆ. ಸೊ ಯಾನ್ ಈ ಬ್ಲಾಗ್ ನಿಡೆಗೆ ಏನು ಮಂತಂದ್ರಲೆ ಬ್ಲಾಗ್ ನಿಕ್ಲೆಗೆ ಚೂರಲ್ಲ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.